ನಮಸ್ಕಾರ ವೀಕ್ಷಕರೇ, ಎಂಚೆಲ್ಲರೂ ಮಾತೆರ್ಲ ನಮ್ಮ ದುನಿಪು ಯೂಟ್ಯೂಬ್ ಚಾನೆಲ್ಗೆ ನಿಕ್ಲೆಗ್ ಮಾತೆ ರೆಗ್ಯುಲರ್ ಸ್ವಾಗತ. ಬಂದುಲೆ ನಿಕ್ಲೆಗೊಂಜಿ ಗೊತ್ತಿಪ್ಪುನ ವಿಷಯದಾದ ಪಂಡ ತುಳುನಾಡು ಇಂಚಿಪ್ಪ ಕೆಲವು ದಿನೋಡ್ದಿಂಚ ತುಳುನಾಡದ ಪರವಾದ ಹೋರಾಟ ನಡತೊಂದುಂಡು. ಅವದಾದ ಪಂಡ ದಕ್ಷಿಣ ಕನ್ನಡ ಜಿಲ್ಲೆನ ಮಂಗಳೂರು ಜಿಲ್ಲೆ ಪಂತ ಮರುನಾಮಕರಣ ಮಲ್ಪುಡು ಬಂತು. ಇಂಚೆನೆ ಕೆಲವು ಜನ ಇಂಕ ತಿಕ್ಕಿನಲ್ಪ ಕೇಂದಿರು ತುಳುನಾಡು ಈತ ಪುರ ತುಳುತ ಬಗ್ಗೆ ಹೋರಾಟ ಒಂದುಂಡು ಇರ್ನ ಚಾನಲ್ ಐತ ಬಗ್ಗೆ ದಾಲ ಪಾತೆರ್ದು ಜರು ಬಂತು. ಬಂದುಲೆ ಯಾನ್ ನಿಕ್ಲೆಗೊಂಜಿ ವಿಷಯ ಕ್ಲಿಯರ್ ಮಲ್ಪೆ. ಯಾನ್ ಕಂಟೆಂಟ್ಗೋಸ್ಕರ ತುಳು ಲಿಪಿನ ಸೆಲೆಕ್ಟ್ ಮಾಡ್ತೀನಂತ ಬಂದುಲೆ. ನಮ್ಮ ತುಳುನಾಡು ಒರಿಯೋಡು ತುಳು ಲಿಪಿ ನನಲಾತ್ ಪ್ರಚಲಿತಗು ಬರಡು ಪನ್ಪಿನ ಒಂಜೆ ಉದ್ದೇಶನ ದಿವೊಂದು ಯಾನ್ ಈ ತುಳು ಲಿಪಿತ ವಿಡಿಯೋನು ಶುರು ಮಾಡ್ತೀನಿ. ಒಂದುಲ ಎನ್ನ ಲೆಕ್ಕಡು ಒಂಜಿ ಹೋರಾಟನೆ ತುಳು ಲಿಪಿನ ಜನಕ್ಲೆ ನಮ್ಮ ಮನಸ್ಸಿಗೆ ಮುಟ್ಟವನ ಬೇಲೆ ಎನ್ನಲ್ಲಕನೆ ಸುಮಾರು ಜನ ತುಳು ಲಿಪಿನ ಕಲ್ಪವಾರ ಪ್ರಯತ್ನ ಬರೋಂದುಲ್ಲೇರು. ಒರಿಯೊರಿಯನ ಹೋರಾಟ ಒಂಜೊಂಜಿ ರೀತಿ ಇಪ್ಪುಂಡು ಬಂದುಲೆ. ಕೆಲವೇರು ರೋಡುಗು ಜತ್ತದ ಹೋರಾಟ ಮಲ್ಪುವೆರು, ಅಂಚೆನೆ ಮಲ್ಲ ಮಲ್ಲ ವೇದಿಕೆಡು ತುಳುತ ಬಗ್ಗೆ ಜಾಗೃತಿನ ಮೂಡಿಸವರು, ಅಂಚೆನೆ ಸೋಷಿಯಲ್ ಮೀಡಿಯಾಡ್ಲ ತುಳುತ ಪರವಾದ ಸುಮಾರು ಹೋರಾಟಲು ನಡತೊಂದುಲ್ಲ. ಇಂದು ಮಾತಲ ಹೋರಾಟನೆ ಬಂದುಲೆ. ಹೋರಾಟದ ಶೈಲಿ ಮಾತ್ರ ಬೇತೆ ಬೇತೆ ಆದಿಪ್ಪು. ಅಂಡ ಮಾತೆರ್ನ ಹೋರಾಟದ ಉದ್ದೇಶಲ ಒಂಜೆ ನಮ್ಮ ತುಳುನಾಡು ಒರಿಯೋಡು ನಮ್ಮ ತುಳು ಭಾಷೆ ತುಳು ಲಿಪಿ ಒರಿಯೋಡು ಪಂಡದು. ಸರಿ ಬಂದುಲೆ ಕರಿನ ಎಗ್ಗೇಡು ನಮ್ಮ ಕೆಲವೊಂಜಿ ತುಳುತ ಶಬ್ದಲೇನು ತುಳು ಲಿಪಿಟ್ ಎಂಚ ಬರೆಪುನು ಪಂದ್ಯಾನ್ ಪಂದು ಕೊರತೆ. ಅಂಚನೆ ವಿಡಿಯೋದ ಕಡೆಟ್ ನಿಕೆಲ್ಲ ಪುದರ್ನ ಕಮೆಂಟ್ ಮಲ್ಪುಲೆ ಅವೆ ನಾನು ತುಳು ಲಿಪಿಟ್ ಬರೆದು ತೊಜಪಾವೆ ಪಂದಿತ್ತೆ. ಅಂಚನೆ ಕೆಲವು ಕಮೆಂಟ್ಸ್ ಬೈದುಡು ಐಟ್ MLR ಕುಡ್ಲ ಪನ್ಪಿನಾರ್ ಕಮೆಂಟ್ ಮಲ್ತುದೇರು. ಮೈಕೆಲ್ ಜಾನ್ಸನ್ ಪಂದ್ ಚಂದ್ರ ಪೂಜಾರಿ ಕಮೆಂಟ್ ಮಲ್ತುದೇರು. ಜೈ ತುಳುನಾಡು ಪಂದ್ ಜೈ ತುಳುನಾಡು ಚಂದ್ರ ಪೂಜಾರ್ಲೆ. ಗಣೇಶ್ ಬಿ ಕಮೆಂಟ್ ಮಲ್ತುದೇರು. ಗಣೇಶ್ ಬಿ ನಿತ್ಯಾವತಿ ಧೃತಿ ಜಿ ಸಾಲಿಯಾನು ಪಂಡದು. ಅಂಚೆನೆ SKP ಡಾನ್ ಯಾನ್ ಫಸ್ಟ್ ವಿಡಿಯೋ ಶುರು ಮಲ್ತೀನಿ ಹಿಡ್ದಿಂಚ ಪ್ರತಿ ವಿಡಿಯೋಗ್ಲ ಕಮೆಂಟ್ಸ್ ಪಾಡ್ದು ಎಂಕ್ ಸಪೋರ್ಟ್ ಮಲ್ತೊಂದಿತ್ತೇರು. ಅರ್ನ ಪುದರ್ ಸುಪ್ರೀತ್ ಕೆ ಥ್ಯಾಂಕ್ ಯು ಸುಪ್ರೀತ್ ಅಣ್ಣ. ಅಂಚೆನೆ ಧನುಷ್ ಪೂಜಾರಿ ಮೇರ್ಲ ಅರ್ನ ಪುದರ್ನ ಕಮೆಂಟ್ ಮಲ್ತದೇರು. ಮೊಹಮ್ಮದ್ ರಫೀಕ್ ಜೈ ತುಳುನಾಡು ರಫೀಕ್ ಬಜ್ಪೆ ಜೈ ತುಳುನಾಡು ರಫೀಕೆರೆ. ತನೇಶ್ ರಾಜ್ ಅರ್ನ ಪುದರ್ನ ಕಮೆಂಟ್ ಮಲ್ತದೇರು. ಅಂಚೆನೆ ಹರ್ಷಿಕೆ ಪನ್ಪಿನಾರ್ ಹರ್ಷಿತಾ ಪಂದ್ ಕಮೆಂಟ್ ಪಾಡ್ದೇರು. ನಮ್ಮ ಮೀಡಿಯಾ ಚಾನಲ್ದಾರ್ ನಮ್ಮ ಮೀಡಿಯಾ ತುಳುಟು ಬರೆಲೆ ಪಂತೇರು. ಅಂಚೆನೆ ಸುರೇಶ್ ನಾಯ್ಕೇರು ಜೈ ತುಳುನಾಡು ಪಂದ್ ಕಮೆಂಟ್ ಮಲ್ತದೇರು. ಜೈ ತುಳುನಾಡು ನಾಯ್ಕೇರ. ಅಂಚೆನೆ ರಂಜಿತ್ ಕುಡ್ಲ ವ್ಲಾಗ್ಸ್ ಮೇರು ಹೃದಯ ಶ್ರೇಷ್ಠ ಪನ್ಪಿನ ಪುದರ್ನ ಕಮೆಂಟ್ ಮಲ್ತದೇರು. ಅಂಚನೆ ಶರತ್ ಮೂಲ್ಯರು ಸೋ ಸ್ವೀಟ್ ವೆಂಚಿನ ಕೋನ್ ಕಡ ಬಿಡ್ದೇರು. ಥ್ಯಾಂಕ್ ಯು ಬ್ರೋ. ಪ್ರವೀಣ ಶೆಟ್ಟಿ ಜೈ ತುಳುನಾಡು ಪಂದ ಕಮೆಂಟ್ ಮಾಡ್ತಿದ್ದೇರು. ಜೈ ತುಳುನಾಡು. ಅಂಚನೆ ಪ್ರದೀಪ್ ಪೂಜಾರಿ ಶ್ಯಾಮಲ ಪಿ ಪೂಜಾರಿ ಶನಯ ಪಿ ಪೂಜಾರಿ ಪಂದ ಕಮೆಂಟ್ ಮಾಡ್ತಿದ್ದೇರು. ಅಂಚನೆ ಗೋಪಾಲ್ ಗುಂಡಿ ಮಜಾಲ್ ಮೇರ್ಲಾರ್ನ ಪುದರ್ನ ಕಮೆಂಟ್ ಮಾಡ್ತಿದ್ದೇರು. ಧನುಷ್ ಪೂಜಾರಿ RTL ಧನು ಪಂಡದ ಕಮೆಂಟ್ ಮಾಡ್ತಿದ್ದೇರು. ಫ್ರೀ ದ ಫೈರ್ 2025 ಅಕ್ಕ ಪುನೀತ್ ಪೂಜಾರಿ ಪಂದ ಬರೆಲೆ ಪಂದ ಕಮೆಂಟ್ ಮಾಡ್ತಿದ್ದೇರು. ಅಂಚೆನೆ ಧನುಷ್ ಪೂಜಾರಿ ಗೂಳೂರು ಪಂದ್ ಕಮೆಂಟ್ ಮಾಡ್ತಿದ್ದೇರು. ಅಂಚೆನೆ ಪ್ರವೀಣ ಶೆಟ್ಟಿ ಆರ್ಲಾರ್ನ ಪುದರ್ನ ಕಮೆಂಟ್ ಮಾಡ್ತಿದ್ದೇರು. ಐಪಕ್ಕ ರಂಜಿತ್ ಕುಡ್ಲ ವ್ಲಾಗ್ಸ್ ಮೇರ್ ಕಮೆಂಟ್ ಮಾಡ್ತಿದ್ದೇರು. ಭವಿತ್ ಗೌಡ ಭಾಗ್ಯಶ್ರೀ ನೇಮ್ ರೈಟ್ ಇನ್ ತುಳು ಲಿಪಿ ಪಂದ್ ಕಮೆಂಟ್ ಮಾಡಿದ್ದೇರು. ಆಕ್ಷನ್ ಸ್ಟಾರ್ ಫ್ರೀ ಫೈರ್ ನಮ್ಗೆ ತುಳು ಮಾತಾಡೋಕೆ ಹೇಳ್ಕೊಡಿ ಅಕ್ಕ ಪ್ಲೀಸ್. ಐ ಆಮ್ ಶ್ರೀಕರ ಶೆಟ್ಟಿ. ನೀವು ನಮ್ಮ ವಿಡಿಯೋವನ್ನು ನಿರೀಕ್ಷಿಸಬಹುದು. ಥ್ಯಾಂಕ್ ಯು. ಓಕೆ, ಈತ್ ಪೂರ ಕಮೆಂಟ್ಸ್ ಬೈತರು. ಯಾನ್ ಒಂಜೊಂಜೆ ಪುದರ್ನ ಬೋರ್ಡ್ ಬರೆದು ತೊಜಪಾವೆ. ಮೈಕಲ್ ಜಾನ್ಸನ್
ಜಾನ್ಸನ್. ಕೂಡ ಈ ಜಾನ್ಸನ್ ಇಂಚಲ ಬರೆಯುವಲ್ಲಿ 4 ಸಾಡಿ ಒತ್ತು ಜಾನ್ಸನ್. ಜಾ ನಾ ಜಾನ್ಸ ಇದು ಜಾಯ್ ಪಕ್ಕ. ನೆಕ್ಸ್ಟ್ 4 ಅಡಿ ಸಾಡಿ ಒತ್ತು, 4 ಸಾಡಿ ಒತ್ತು ಜಾನ್ಸನ್. ಸುಪ್ರೀತ್ ಕೆ. ಸು ಪಾ ಪಿ ರಾಡಿ ಒತ್ತು ಪ್ರೀ. ತ ಕೆ. ಹರ್ಷಿತಾ. ಹ ಶಾ ಶಿ ಅರ್ಕ ಒತ್ತು ತ. ಗೋಪಾಲ್ ಗುಂಡಿ ಮಜಲ್. ಗೋ ಪಾಲ್. ಗು ಡಿ ಮಾ ಜ ಲ. ಗಣೇಶ್ ಬಿ. ಗ ನೇ ಬಿ. ನಿತ್ಯವತಿ. ನಿತ್ಯವತಿ. ನಿ ಟ್ಯ ವ ತಿ. ನೆಕ್ಸ್ಟ್ ಧೃತಿ ಜಿ ಸಾಲ್ಯಾನ್. ಧೃ ತಿ ಜಿ ಸಾ ಲ್ಯ. ಧೃತಿ ಜಿ ಸಾಲ್ಯಾನ್. ರ ಫಿ ಕ ಪಜ್ಪೆ. ಕೂಳೂರು. ಚಿಕ್ಕಡದಲ್ಲ ಕು ಲು ರು. ಧ ನು ಶ್ ಪು ಜ ರಿ.
ಪುನೀತ್ ಪೂಜಾರಿ ಪುನೀತ್ ಪೂಜಾರಿ ಧನೇಶ್ ರಾಜ್ ರಾಜ್ ನ ಮ ಮಿ ಡಿ ಯ ಪ್ರದೀಪ್ ಪೂಜಾರಿ ಪ್ರದೀಪ್ ಪೂಜಾರಿ ಶ್ಯಾಮಲ ಪಿ ಪೂಜಾರಿ ಶ್ಯಾಮಲ ಪಿ ಪೂಜಾರಿ ಶನಯ ಪಿ ಪೂಜಾರಿ ಶನಯ ಪಿ ಪೂಜಾರಿ ರಂಜಿತ್ ಕುಡ್ಲ ಕುಡ್ಲ ಶ್ರೇಷ್ಠ ಹೃದಯ ಪ್ರವೀಣ ಶೆಟ್ಟಿ ನ ಶೆಟ್ಟಿ ಶ್ರೀ ಶ್ರೀ ತೂಯರತ ವೀಕ್ಷಕರ ಇಂಚೆನೆ ನಿಕಲ್ನ ಪುದರ್ಲ ತುಳು ಲಿಪಿಟ್ ಬರೆಯೋಡು ಬಂದಾಂಡ ನಿಕಲು ಆಯ್ನಾತ್ ಬೇಗ ನಿಕಲ್ನ ಪುದರ್ನ ಕಮೆಂಟ್ ಬಾಕ್ಸ್ ಮೆನ್ಷನ್ ಮಲ್ಪುಲೆ
ಅಂಚೆನೆ ಕುಡಂಜಿ ವಿಚಾರ ದಾದ ಪಂಡ ತುಳುನಾಡದ ಮಾತಾ ಜನಪ್ರತಿನಿಧಿನಕಲ್ಡ ಎನ್ನ ಒಂಜಿ ಮಲ್ಲ ಬೇಡಿಕೆ ದಾದ ಪಂಡ ಇಂಚಿಪ್ಪ ನಡತೊಂದಿಪ್ಪುನ ತುಳುನಾಡದ ವಿಚಾರದ ಹೋರಾಟೋಡು ನಿಖಲ ಮಲ್ಲ ಮಟ್ಟದ ಪ್ರಯತ್ನ ಬೋಡು ಅಂಚೆನೆ ತುಳುನಾಡು ಒಂಜಿ ಮಲ್ಲ ಮಟ್ಟದ ಗೆಲ್ಮೆನ ಕನತು ಕೊರಡು ಬಂದು ಕೇನೊಂದು ಇನಿತ ಎಗ್ಗೇನು ಇಡೆಗು ಮುಗಿಪ್ವೆ. ಅಂಚೆನೆ ಏರ್ಮತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿದ ಜರ ಆಯ್ನಾತ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಪಿಲಿ. ಯಾನ ಬರ್ಪಿಯ ಗೇಡೆ ನಿಕ್ಲೆಗೆ ನನ್ನ ಲಾತ ಬುದಾರ್ದೊಟ್ಟಿಗೆ ತಿಕ್ಕುವೆ ಸೊಲ್ಮೇಲು.